Hey guys, ಮಾತೆರೆಗ್ಲ ಗಂಡಾಡ್ದೋತನ ಹೊಸ ಒಂದು ವ್ಲಾಗ್ಗೆ ಸ್ವಾಗತ ಗೈಸ್. ಸೊ ನಿಗ್ಲಿತ್ತೆ ತಮ್ಮನೈಲ್ ತೂಲೆಕನೆ ಗೈಸ್ ಎಂಕ್ ಡ್ರೈವಿಂಗ್ ಲೈಸೆನ್ಸ್ ತಿಕ್ಕೊಂಡು ಅವಳ ಫಸ್ಟ್ ಶಾರ್ಟ್ ತಿಕ್ಕೊಂಡು ಗೈಸ್ ಅವಳ ಮ್ಯಾನ್ಯಲ್ ಲೈಸೆನ್ಸ್ ಏತ್ ಖರ್ಚು ಅನ್ನೋದು ಆದ ಮಾತ ಬಂದು ನಿಗ್ಲಿ ಡೀಟೇಲ್ ಅದು ಪನ್ಪೆ ಗೈಸ್ ಲಾಸ್ಟಿಗೆ. ಸೊ ನಿಗ್ಲಿತ್ತೆ ನಮ್ಗೆ 2-3 ಗ್ಲಿಮ್ಸ್ ಪಾಡುವೆ ಒಂದು ಡ್ರೈವಿಂಗ್ ಲೈಸೆನ್ಸ್ ಎತ್ತಿನ ಟೈಮ್ ಇಡ ಮತ್ತೊಂದು ತೂದು ಬಲ್ಲೆ ಓಕೆ ಹೈಡ್ರೋಕ್ಯಾನಿಕ್ಲಿ ಮಾಡ್ಬೇಕು ಅದು ಮತ್ತು ವಿಷಯ ಪಂಡು ಓಕೆ ಸ್ಟೇ ಟ್ಯೂನ್ ಲೆಟ್ಸ್ ಗೋ. ಸೊ ಇನ್ನಿತ್ತ ವ್ಲಾಗ್ ಮನ್ಪುನಾಗ ಒಂದು ಎನ್ನ ಪಪ್ಪನ ಬರ್ಡೇ. ಸೊ ಮೆನಿ ಮೋರ್ ಹ್ಯಾಪಿ ರಿಟರ್ನ್ಸ್ ಆಫ್ ದಿ ಡೇ ಪಪ್ಪ. ಸೊ ನಿಕ್ಲಿಗೆ ಈ ವ್ಲಾಗ್ ತಿಕ್ಕನಾಗ ಒಂಜಿ ತಿಂಗಳು ಲೇಟ್ ಅವು. ಸೊ ಒಂದು ಇನ್ನು February 7th ನನ್ನ ಪಪ್ಪನ ಬರ್ಡೇದ ದಿನ. ಸೊ ಇನ್ನು ಇದಾದ ಒಕೇಶನ್ ಬಂದಾಗ ಯಾನ್ ಎನ್ನ ಡ್ರೈವಿಂಗ್ ಲೈಸೆನ್ಸ್ದ ಒಂಜಿ ಫೈಲ್ ಓಪನ್ ಮಾಡ್ತಾರೆ ಬರ್ತೇನೆ. ಸೊ ಇನಿ ಅಂಚ ಮಸ್ತ್ ಖುಷಿತ ದಿನ. ಸೊ ದುಬೈ ಡ್ರೈವಿಂಗ್ ಸೆಂಟರ್ ಮೂಲು ನಮ್ಮ ಸೌತ್ ಇಂಡಿಯನ್ ಮಲಮಲ ಸ್ಟಾರ್ ಆಯ್ನಂಚಿ ನಮ್ಮ ಮೋಹನ್ಲಾಲ್ ಮಮ್ಮುಟ್ಟಿ ಅಂಚನೆ ನಮ್ಮ ಕುಂಜಕ್ಕು ಬೋಬನ್ ಮೆಕಲ್ಪುರ ಮುಲ್ತೆ ಲೈಸೆನ್ಸ್ ಐತೀನಿ ಅಂಚೆ ಎಂಕ್ಲೊಂದು ಆಶೆ ಮುಲ್ತಿರ್ದಂಜೆ ದುಬೈ ಡ್ರೈವಿಂಗ್ ಸೆಂಟರ್ ಹಿಡ್ದು ಇಂಟರ್ನ್ಯಾಷನಲ್ ಲೈಸೆನ್ಸ್ ದೆಪ್ಪುಗ ಬಂದಿದ್ದು. ಸೊ ನಿಕ್ಲಿಗೆ ತೂಲಿ ಒಂದು ಮುಲ್ಪೂರ ಒಂದು ದುಬೈ ಡ್ರೈವಿಂಗ್ ಸೆಂಟರ್ದ ಗಾಡಿಲು ಮುಲುಪುನ. ಸೊ ಅಂಚ ಸೊ ಈ ವಿಡಿಯೋ ಆ್ಯಂಡ್ ಫಸ್ಟೆಸ್ಟ್ ಪಾಸಣ ಮಾತ್ರ ಗೈಸ್ ಪಾಡು ದಯವಂಡ ಎಂಕ್ ಫಸ್ಟೆಸ್ಟ್ ಒಂಜಿ ಲೈಸೆನ್ಸ್ ಎಪ್ಪೊಡು ಮಸ್ತ್ ಆಸೆ ಉಂಡು ಅಂಚನೆ ಎನ್ನ ಪ್ರೊಫೆಷನ್ಗೆ. ಸೊ ಇಂಜಿನಿಯರಿಂಗ್ ಪ್ರೊಫೆಷನ್ಗೆ ಆ್ಯಕ್ಚುಲಿ ಆಟೋಮೆಟಿಕ್ ಲೈಸೆನ್ಸ್ ಮಾತ್ರ ದೆಪ್ಪುನಾಗಲು ಮಾತ್ರ ಯಾನ್ ಒಂಚೂರು ಬಂಗಡೆ ನಮ್ಮ ಮ್ಯಾನ್ಯಲ್ ಲೈಸೆನ್ಸ್ ಎಪ್ಪುಗ ಬಂಡದು ಮ್ಯಾನ್ಯಲ್ ಲೈಸೆನ್ಸ್ ಏನು ಅಪ್ಲೈ ಮಾಡ್ತೇನೆ ದಯವಂಡ ಒಂಚೂರು ನಮ್ಮ ಕಷ್ಟ ಬರ್ತದೆ ದೆಪ್ಪೋಡು ಆತನೇ ನಮ್ಗೆ ಒಂಚೂರು ಮ್ಯಾನ್ಲಿ ಇಪ್ಪು ನೈಕೆ ಓಡೋದು. ಸೊ ಅಂಚ ಸೊ ಸ್ಟೆಪ್ ಬೈ ಸ್ಟೆಪ್ ದಾದ ಮತ್ತೊಂದು ನಿಕ್ಲಿಗೆ ಅಪ್ಡೇಟ್ ಮಲ್ಪೆ. ಸೊ ಒಂದೊಂದು ಲೆಂದಿ ವ್ಲಾಗ್ ಗೈಸ್ ತೂಲೆ ಲೈಸೆನ್ಸ್ ತಿಕ್ಕೊಂಡು ಬಂಡ ಈ ನೆಟ್ ನಿಕ್ಲಿಗೆ ಒಂದು ತಮ್ಮನ ಇಲ್ಲಿ ಪಾಪ ಬಾಣ ಹೆಂಗೆ ಲೈಸೆನ್ಸ್ ತಿಕ್ಕೊಂಡು ಅರ್ಥ. ಓಕೆ ಲೆಟ್ಸ್ ಗೋ. ವೆಲ್ಕಮ್ ಬ್ಯಾಕ್ ಗಾಯ್ಸ್. ಸೊ ಗಾಯ್ಸ್ ಇನಿ ಇದು ನಿಕ್ಲಿಗೆ ಲಾಸ್ಟ್ ನೆಟ್ ಒಂಜಿ 5 ಸೆಕೆಂಡ್ ತುಂಬೆ ಅಂತಿಂದ ಪಾತೆರ್ನಾಗ ಶನಿವಾರ ಪಂಡ ನಿಕ್ಲಿಗೆ February 7th ಅವು ಏನು ಫೈಲ್ ಓಪನ್ ಮಂತನ ದಿನ ತಾನಿ ನಿಕ್ಲಿಗೆ ಫಸ್ಟ್ ಬ್ಲಾಗ್ ಮಂತೀನಿ. ಸೊ ಇನಿ ಓಡೇ ಪಂಡ ಇನಿ ನೆಕ್ಸ್ಟ್ ಸಂಡೇ ಪಂಡ ಇನ್ನಿತ ಡೇಟ್ ಅದು ನಿಕ್ಲ ಅಂದಾಜಿಗೆ. ಸೊ ಇನ್ನು 12th. ಸೊ 12ಗೆ ಇನ್ನೇನ ಲರ್ನಿಂಗ್ ಟೆಸ್ಟ್ ಇತ್ತು. ಲರ್ನಿಂಗ್ ಟೆಸ್ಟ್ ಪಂಡ ಸಿಗ್ನಲ್ ಟೆಸ್ಟ್ ಅವು ರಪ್ಪ ಕೊರ್ರೆ ಆಪುಜಿ ಅವು 5 ದಿನದ ಎತ್ತನ ಪಂಡ ನಮ್ಮ ಕಲ್ಪ ಇರು ನಮ್ಮ ಬುಕ್ ಮಲ್ಪನ ಟೈಮ್ ಇಡು ನಮ್ಗೆ ಒಂದು ಲಿಂಕ್ ಕೊಡ್ತೀವಿ. ಲಿಂಕ್ ಪಂಡ ಆನ್ಲೈನ್ ಲರ್ನಿಂಗ್ ನಿಕ್ಲಿಗೆ ಐಟ್ ಮಿನಿಮಮ್ 8 hour 10 hour ನಂಚ ಉಂಡು ಅವು ಆದಾಯ್ತು ಒಂಜಿ ಮಾಕ್ ಟೆಸ್ಟ್ ಕೊರ್ರೆ ಉಂಡು ಅವು ಕ್ಲಿಯರ್ ಆಯ್ನ ಹಿಡ್ದು ಬೊಕ್ಕ ನಿಕ್ಲಿಗೆ ಹಾಕ್ಲು ಮೂಲು ಡೇಟ್ ಆ್ಯಂಡ್ ಟೈಮ್ ಪನ್ಪೇರಿ 8 ಗಂಟೆಗೆ ಒಂದು ಅಂಚದು ಎಂಕ್ ಸಂಡೇ ಬಂಡೇರಿ ಅಂಚನ್ ಸಂಡೇ ಕಾಂಡೆ 9 ಗಂಟೆಗೆ ಇಡೆ ಬತ್ತೆ ಮತ್ತು ಸಿಗ್ನಲ್ ಟೆಸ್ಟ್ ಬರೀ ಹೇ ನಮ್ಮ ಪಾಸಾಯ ಅಯ್ಯೋ ಹೋ ಐಟ್ ದಾದುಂಡು ಗೈಸ್ ಐನು ಅದ್ರ ಒಂಜಿದಾದ ನೈಟ್ ಸುಮಾರು ಕುಲ್ಲೋಡಪ್ಪು ಲರ್ನಿಂಗ್ ಟೆಸ್ಟ್ ಇದ್ದನಪ್ಪ ಐಗೋಡ ಸುಮಾರು ಕುಲ್ಲುದೈನು ಓದುದು ಮತ್ತು ತೂದು 800 ಕ್ವಶನ್ಸ್ ಮತ್ತು 9 ಪುರ ಆನ್ಸರ್ ಉಂಟು ಮೂಲ ಅನ್ನೋದು ಆಲೆಜ್ಜಿ ನಿಕ್ಲಿಗೆ 35 ಕ್ವಶನ್ಸ್ ಉಪ್ಪುಂಡು. 35 ಕ್ವಶನ್ಸ್ ಇಡು ಟೋಟಲ್ 40 ಕ್ವಶನ್ಸ್ ಉಪ್ಪುಂಡು. 40 ಕ್ವಶನ್ಸ್ ಇಡು ಎಂಚ ಪಂಡ 35 ಕ್ವಶನ್ಸ್ ಸಿಗ್ನಲ್ ಥಿಯರಿ ಪಾರ್ಟ್ 5 ಕ್ವಶನ್ ಹಜಾರ್ಡ್ ಬಂಡ ತೋರ್ಪಂಡು. ಹಜಾರ್ಡ್ ಬಂಡ ಡೈಲಿ ಇವೆಂಟ್ಸ್ ಇಡು ನಿಕ್ಲಿಗೆ ದಾದ ಒಬ್ಸ್ಟಕಲ್ಸ್ ಬಂದಾಗ ಒಬ್ಸ್ಟಕಲ್ ಬಂಡದ ಇನ್ನು ನಮ್ಮ ಗುರುತು ಮಲ್ಪೋಡು ಅಂಚ ಅವು ಪುರ ನಮ್ಮ ಊರ್ದ ಡ್ರೈವಿಂಗ್ ಸಿಸ್ಟಮ್ ಡಿಜ್ಜಿ ಅವು ಪುರ ನಿಕ್ಲಿ ಅಂಚನೆ ಇಂಟರ್ನ್ಯಾಷನಲ್ ಲೈಸೆನ್ಸ್ ಮಲ್ಪನ ಟೈಮ್ ಇಡು ನಿಕ್ಲಿಗೆ ಅವು ಮತ್ತೆ ಬರ್ಪಣ ಅಂಚನೆ ಅಂತ. ಸೊ ಅಂಚೆತ್ತೇನ ಟೆಸ್ಟ್ ಪಾಸ್ ಆಯೆ. ಸೊ ನನ್ನ ಎಂಚಿನ ಬಂಡ ಎಂಕ್ 20 ಕ್ಲಾಸಸ್ ಉಂಡು. 20 ಕ್ಲಾಸಸ್ ದಾಯ ಪಂಡ ಎನ್ನ ಇಂಡಿಯನ್ ಲೈಸೆನ್ಸ್ 5+ years ಎಕ್ಸ್ಪೀರಿಯನ್ಸ್ ಎನ್ನ 10 years ಇಂಡಿಯನ್ ಲೈಸೆನ್ಸ್ ಅಂಚದು ಎಂಕ್ ನನ್ನ ಮೆಕ್ಲಿನ ರೂಲ್ ಪ್ರಕಾರ ನಿಕ್ಲಿಗೆ ನೇಟಿವ್ ಲೈಸೆನ್ಸ್ 5 ವರ್ಷದ ಮಿತ್ತಿತ್ತಿನದು ಬಂಡ ನಮಕ್ 20 ಕ್ಲಾಸಸ್ ಕೊರುಡು. 20 ಕ್ಲಾಸಸ್ ಎಂಚ ಬಂಡ ಗೈಸ್. ಸೊ ಪರ್ ಡೇ 1 hour ಪಂಡ ಎಂಚ ಬಂಡ 1 hour ಪಂಡ 2 ಕ್ಲಾಸ್. ಸೊ ಅರ್ಧ ಗಂಟೆಗೆ ಒಂಜಿ ಕ್ಲಾಸ್ ಬಂತು ಅಂಚನೆ ನನ್ನ 5 ದಿನ ಒಂದು ದೆಪ್ಪುಡು ದಾದ ಬಂಡ ಮೆಕ್ಕಲ್ನ ಒಟ್ಟಿಗೆ ನಮಕ್ ಉಸ್ತಾದ್ ಉಪ್ಪೇರು ಅಕ್ಲು ನಮಕ್ ಬಂದು ಕೊರ್ಪೇರು ದಾದ ಮತ್ತು ಚೇಂಜಸ್ ಉಂಡು ಬಂಡದು ಕ್ಯಾನ್ ಪನ್ಲೆಕ್ಕನಿಗೆ ಏನು ಮಾತ್ರ ಡಿಫಿಕಲ್ಟ್ ಲೈಸೆನ್ಸ್ ಎತ್ತೊಂದುಲ್ಲೆ ಆಟೋಮೆಟಿಕ್ ಅತ್ತೆ ಮ್ಯಾನುವಲ್ ಎತ್ತೊಂದುಲ್ಲೆ ಪಂತೈತೆ ಗೈಸ್ ನಿಕ್ಲಿ ಅಂಚದು ದಯ ಪಂಡ ಕೊಂಚ ಹಠ ಮ್ಯಾನುವಲ್ ದೆಪ್ಪುಡು ಪಂಡದು ಆಟೋಮೆಟಿಕ್ ದಾದ ಪಂಡ ಮೂಲ ಮಾದರ ದೆಪ್ಪುನು ಆಟೋಮೆಟಿಕ್ ಅವು ನೀರು ಬರಲೇಕ ನಿಕ್ಲಿಗೆ ಈಸಿ ಇಡ್ತಿಕ್ಕೊಂಡು ಅಲಂಚದಲ್ಲ ಪಂಡ ಎಂಕ್ ಫೀಲ್ ಆಪಂದ ಪಂಡ ಐಟ್ ನಿಕ್ಲಿಗೆ ಆತೊಂಜಿ ಮಾತ್ರ ನಿಕ್ಲಿಗೆ ನೆಕ್ಸ್ಟ್ ಇತ್ತೆ ನಾನು ಮ್ಯಾನ್ಯಲ್ ಲೈಸೆನ್ಸ್ ಎತ್ತನಲ್ಲ ನೆಕ್ಸ್ಟ್ ಇತ್ತೆ
ಗಾಡಿ ದಿಪ್ಪುನ ಆಟೋಮೆಟಿಕ್ ಇದು ನಮ್ಮ ಮಿಂದೆ ಪುಣಲ ಗಾಡಿ ಆಟೋಮೆಟಿಕ್ ದಿಪ್ಪು ಅಂಡ ಮ್ಯಾನ್ಯಲ್ ನಿಕ್ಲಿಗೆ ಜಾಸ್ತಿ ಆಪ್ಷನ್ಸ್ ಉಪ್ಪುನು ಪಿಕಪ್ ಅಂಚಿನ ಮತ್ತು ಆಣ ಲೈಸೆನ್ಸ್ ಅಂತ ನಮ್ಮ ಸೂಪರ್ ಸ್ಟಾರ್ ನಕ್ಲಿಗೆ ಮಲ್ಲ ಮಲ್ಲಕ್ಲಿ ಪೂರಕ್ಲು ಮ್ಯಾನ್ಯಲ್ ಲೈಸೆನ್ಸ್ ಗೈಸ್ ಇದನ್ನು ಮೋಲಲ್ ಮಮ್ಮುಟ್ಟಿ ಆತ ನಾವು ನಮ್ಮಲ್ಲೊಂಜಿ ಗಡಿ ನಡೆದತ್ತು ಆತ ಅಂಚದಪ್ಪ ನಮ್ಮಲ್ಲೊಂಚೂರು ಡಿಫ್ರೆಂಟ್ ಅದೇ ಟ್ರೈ ಮಾಡ್ಕೊಡಿಪ್ಪಲ್ಲ ಅದಂತ ಕರೆಕ್ಟ್ ಅಪ್ಪ ಅಂಚಾದು ಸೊ ಏನ ಶೆಡ್ಯೂಲ್ ನನ್ನ ನೆಕ್ಸ್ಟ್ ಉಪ್ಪುಂದು ಅದ ಬಂಡ ಕ್ಲಾಸಸ್ ಶೆಡ್ಯೂಲ್ ಉಪ್ಪುನು 17 ಪಕ್ಕ 3 ದಿನಕ್ಕೆ ನಡುಟ್ಟು ಗ್ಯಾಪ್ ಪಕ್ಕ ಪಿರ 4 ದಿನ ಕಂಟಿನ್ಯೂಸ್ ಅಂಚ ತೆ ಬಂಡ ಇತ್ತೆ ಓಲ್ ಅಪಾಯಿಂಟ್ಮೆಂಟ್ ಇಜ್ಜಿಗೆ ನನ್ನ 18 15 14 15 15 5 ದಿನ ಕಾಪೋಡು ನೋ ಪ್ರಾಬ್ಲಮ್ ಕಲಿವ ಕಾಯುವ ಕಲಿವ ಪರೀಕ್ಷೆ ಕೊಡುವ ಜಿಗ್ಗಾಗಿರುವ ಅದನ್ಪರ್ ಕರೆಕ್ಟ್ ಅತ್ತ ಸೊ ಅಂಚಂಡ ನನ್ನ ಕ್ಲಾಸಸ್ ದಲ್ಪತಿಗ ಓಕೆ ಸೊ ಗೈಸ್ ಎನ್ನ ಇನಿಷಿಯಲ್ ಅಸೆಸ್ಮೆಂಟ್ ಟೆಸ್ಟೆಡ್ ಪಾಸ್ ಆಂಡು ಅಯ್ಯೋ ಬಿಗ್ ಶೌಟ್ ಔಟ್ ಟು ಮೈ ಡ್ರೈವಿಂಗ್ ಇನ್ಸ್ಟ್ರಕ್ಟರ್ ಅಂಚನೆ ನಮ್ಮ ಇನಿ ಟೆಸ್ಟ್ ಇರ್ತೀರ ಯಾರಿಗೆ ಸೊ ಅಕ್ಳು ಮತ್ತು ಮಸ್ತ್ ಎಕ್ಸೈಟ್ ಆದಿತ್ತೀರಿ ಎನ್ನ ಕ್ಯಾಮ್ರಾ ಮಗ ತೋದು ಪನೋಯ್ತು ಎಸ್ ಗೈಸ್ ಸೊ ಲೈಸೆನ್ಸ್ ತೂಪರ ತೋಜಾದೆ ಒಂದು ಗೈಸ್ ಎನ್ನ ಲೈಸೆನ್ಸ್ ಸೊ ಒಂದಿತ್ತು ಎಂಚ ಕೊರ್ತೀರಿ ಪಂಡ ಇತ್ತೆ ದುಂಬ 5 ವರ್ಷ ಕೊರೊಂದಿತ್ತೀರಿ ಫಸ್ಟ್ ಸ್ಟಾರ್ಟಿಂಗ್ 10 ವರ್ಷಕ್ಕೆ 5 ವರ್ಷಕ್ಕೆ ಸೊ ಇತ್ತೆ 2 ವರ್ಷ ಅದು ರಿನ್ಯೂ ಮಲ್ಪೋಡು ಐಕೆ 400 ದಿರಮ್ಸ್ ಅಡಿಷನಲ್ ಕಟ್ಟದು ರಿನ್ಯೂ ಮಲ್ಪೋಡು ಸೊ ಗೈಸ್ ಇಂಕ್ ಇನ್ ಟೋಟಲ್ ಅದೇದು ಖರ್ಚಾಂಡು ಪಂಡ ಎಂಕ್ ಟೋಟಲ್ ಅದು 4,000 ದಿರಮ್ಸ್ ಖರ್ಚಾಂಡು ಗೈಸ್ 4,000 ಅಂತ ಪಂಡ ನಮ್ಮ ಊರ್ದ 4,000 ಇಂಟು 22.35 ಎಂಚ ಮಲ್ಪಲಿ ಇನ್ನಿತ ಕರೆಂಟ್ ಪ್ರೈಸ್ಗೆ ಸೊ ಒಂಜಿ ಎನ್ಪ ಸಾವಿರ ಮೊಟ್ಟ ಪಂಡ 4,000 ದಿರಮ್ಸ್ ಪಂಡ ತಾಪುಂಡು 85,000 ಅಂಚಾಪು ಸೊ ಗೈಸ್ ಅಂಚ ಇತ್ತು ತೂಪುಂಡ ಎಂಕ್ ಮಾತಿರಲ್ಲ ಮಸ್ತ್ ಕಮ್ಮಿಗಾಯಿನು ದಯವಿಡ 4,000 ದಿರಮ್ಸ್ ಮತ್ತು ಒಂಜಿ ಲೈಸೆನ್ಸ್ ಸಿಗು ಪಂಡ ಅವು ಒಂಜಿ ಮಸ್ತ್ ಮಲ್ಲ ವಿಷಯ ಅವಳ ಮ್ಯಾನ್ಯಲ್ ಲೈಸೆನ್ಸ್ ಪಂಡ ಮಸ್ತ್ ಮಲ್ಲ ವಿಷಯ ದಯವಿಡ ಮ್ಯಾನ್ಯಲ್ ಮಸ್ತ್ ಕಷ್ಟ ಸೊ ಒಂಜಿ ಮ್ಯಾನ್ಲಿ ಬಂದಿರತ್ತೆ ಅವು ಒಂಜಿ ಪ್ರೌಡ್ ಒಂಜಿ ಇದಾದ ಪನ್ಪುನು ಒಂಜಿ ಫೀಲ್ ದಯವಿಡ ಒಂಜಿ ಮೂಲೊಂಜಿ ಲೈಸೆನ್ಸ್ ದೆಪ್ಪುನು ಪಂಡ ಒಂಜಿ ನಿಕ್ಲೆಗ್ ಒಂಜಿ ಡಿಗ್ರಿ ದೆತ್ತಲೆಗೇನು ಒಂಜಿ ಆತ ಕಷ್ಟ ಉಂಡು ಮೂಲ ಮಂತನಕಲ್ಗೆ ಎಂಡ ಗೊತ್ತಾಪುಂಡು ನಿಕ್ಲಿಗೆ ಸೊ ಗೈಸ್ ಲೈಸೆನ್ಸ್ ಎಂಚ ಪಂಡ ಗೈಸ್ ಮೂಲ ಪ್ಯಾಕೇಜ್ ಬರ್ಪುಂಡು ಎಂಚ ಪಂಡ ಆಟೋಮೆಟಿಕ್ ಲೈಸೆನ್ಸ್ ಕಂಡ ಒಂಜಿ ಆಜರ 7,000 ಪ್ಯಾಕೇಜ್ ಅಂಚನೆ ಮ್ಯಾನ್ಯಲ್ ಲೈಸೆನ್ಸ್ ಕಂಡ 9,000 ಪ್ಯಾಕೇಜ್ ಅಂಚ ಬರೋ 9,000 ದಿರಮ್ಸ್ ಗೈಸ್ ಎನ್ನಿಲಿ ಈ ಪ್ಯಾಕೇಜ್ ಇಡೋದ ಪಂಡ ನಿಕ್ಲೆಗ್ ಏತ್ ಸರ್ತಿಲ ಫೈಲ್ ಅವಲಿ ಏತ್ ಟೆಸ್ಟ್ಲ ಕೊರಲಿ ಲಾಸ್ಟ್ಗೆ ಲೈಸೆನ್ಸ್ ತಿಗೊಂಡು ಓರೇನು 1 ವರ್ಷ ಹೋಗ್ಕೊಂಡು ಅಂಚ ಡಿಪೆಂಡ್ ಸಕಲ ಮಿತಿ ಡಿಪೆಂಡ್ ಆಪುಂಡು ಮಾತ್ರ ಯಾಂದಾದವಂತೆ ಪಂಡ ಎಂಕೊಂಜಿ ಮನಸ್ಸು ಒಂಜಿ ಗಟ್ ಫೀಲಿಂಗ್ಸ್ ಇತ್ತು ಫಸ್ಟ್ ಟೆಸ್ಟ್ ಡೇ ಇಪ್ಪಡು ಬಂಡದು ಐಕದೇನು ಜನರಲ್ ಅದು ಪೋಯ ನಾರ್ಮಲ್ ಬಂಡ ಇರು ನಮ್ಮ ಎಂಚೆ ಸಪೋಸ್ ಇದು ಫೇಲ್ ಆಯ ಬಂಡ ಬೇರೆ ಕಾಸು ಕಟ್ಟು ಹೋಗುದು ಬೋರ್ಡ್ ಅಂಚ ಸೊ ಐಕದಾದ ಮತ್ತೆ ಸ್ಟಾರ್ಟಿಂಗ್ ವಿತ್ ಅಡ್ಮಿಷನ್ ಫಾರ್ಮ್ ಫುಲ್ ಮತ್ತೆ ಆ ಬಂಡ ಹಿಂಗೆ 1 ಶಾಟ್ ಅದು ಕೊರಲೆ ಬಂಡ ಈಗ ಬಂಡೇರು 1 ಶಾಟ್ ಗಂಡ 4,000 ಹಾಕೊಂಡು ಐಟ್ ಇರೇ ಖಾಲಿ ಒಂಜೆ ಟೆಸ್ಟ್ ಓಪನ್ ಬಂದು ಒಂಜಿ ಟೆಸ್ಟ್ ಒಲ್ಲ ಮೀನು ಸಪೋಸ್ ಎಮ್ ಫೇಲ್ ಆಯ ಬಂಡ ಸ್ಟಾರ್ಟಿಂಗ್ ಪ್ರೊಸೀಜರ್ ಎಂಚ ಬಂಡ ಫೈಲ್ ಓಪನ್ ಮಾಡ್ಬೋದು ಐದು ಬುಕ್ ನಮಗೆ ಸಿಗ್ನಲ್ ಟೆಸ್ಟ್ ಅಂತ ಹಾಕೊಂಡು ಆ ಸಿಗ್ನಲ್ ಟೆಸ್ಟ್ ಫೇಲ್ ಅನ್ಕೊಂಡ ಪಿರೋರು ಸಿಗ್ನಲ್ ಟೆಸ್ಟ್ ಕಾಸು ಕಟ್ಟೋಡು ಅವು ಅದು ಬೊಕ್ಕ ನಿಕ್ಲಿಗೆ ಕ್ಲಾಸಸ್ ದೆಪ್ಪೇರು ಕ್ಲಾಸಸ್ ಆಗಿ ನಡೆದು ಬೊಕ್ಕ ಪಿರ ದಾದ ಪಂಡ ಇಂಟರ್ನಲ್ ರೋಡ್ ಅಸೆಸ್ಮೆಂಟ್ ಒಂದು ಉಪ್ಪುಂಡು ಅವು ಪಂಡ ಅಲ್ಪದಾನೆ ಡ್ರೈವಿಂಗ್ ಇನ್ಸ್ಟ್ರಕ್ಟರ್ ನಕಲ್ನ ಹೆಡ್ ನಕಲ್ ದೆಪ್ಪುನು ಐಟ್ ಪಾಸ್ ಆವಡು ಐಟ್ ಫೈಲ್ ಅಣ್ಣ ಪಿರ ಕ್ಲಾಸಸ್ ಮಲ್ಪೋಡು ಒಲ್ಲ ಮೀನ್ ಸಪೋಸ್ ಅವು ಮತ್ತೆ ಪಾಸ್ ಅಣ್ಣ ಪಿರ ನೆಕ್ಸ್ಟ್ ನಿಕ್ಲೆ ಪಾರ್ಕಿಂಗ್ ಬಂದು ಬರ್ಪೇರು ಐದು ಬುಕ್ಕ ಪಾರ್ಕಿಂಗ್ ಇಂಟರ್ನಲ್ ಟೆಸ್ಟ್ ಉಪ್ಪುಂಡು ಐಟ್ ಪಿರ ಪಾಸ್ ಆವಡು ಐಟ್ ಪಾಸ್ ಆಯ್ತು ಪಂಡ ಪಿರ ಕಾಸು ಕೊರ್ದು ಪಿರ ಒಂದು ಮಲ್ಪೋಡು ಐದು ಬುಕ್ಕ ಫೈನಲ್ RTA ಪಾರ್ಕಿಂಗ್ ಉಪ್ಪುಂಡು ಐಟ್ ಪಾಸ್ ಆವಡು ಐಟ್ ಫೈಲ್ ಅಣ್ಣ ಪಿರ ಕಾಸು ಕಟ್ಟದು ಪಿರ RTA ಪಾರ್ಕಿಂಗ್ ಮಲ್ಪೋಡು ಲಾಸ್ಟಿಗೆ ಬರ್ಕೊಂಡು ನಿಕ್ಲ ರೋಡ್ ಟೆಸ್ಟ್ ಅವರ ಫೇಲ್ ಅಣ್ಣ ಬಂಡ ಪಿರ ಕಾಸು ಕಟ್ಟದು ಪಿರ ಮಲ್ಪೋಡು ಸೊ ಐದು ನಿಕ್ಲಿಗೆ ಬಂದ್ಬೇಕೇನ್ಲಿ ನಾರ್ಮಲ್ ಕ್ಲಾಸಸ್ಗೆ ಮತ್ತೆ ಬಂಡ ಒಂಜಿ 250-280 ದಿರಮ್ಸ್ ಅಂಚಾಪುಂಡು ಮಾತ್ರ ಪಾರ್ಕಿಂಗ್ ಅವರ ನಿಕ್ಲಿ ಫೇಲ್ ಆಯ್ರ ಬಂಡ ಒಂಜಿ ಪಾರ್ಕಿಂಗ್ ಫೇಲ್ ಅಂಡ ಐಕ್ ಏತಪ್ಪ 290-300 ದಿರಮ್ಸ್ ಅದನ್ನು ಕಟ್ಟೋಡು 300 ದಿರಮ್ಸ್ ಬಂಡ 6,000-7,000 ರೂಪಾಯಿ ಅನ್ನು ಇಂಡಿಯಾದ ನಮ್ಮ ಕನ್ವರ್ಟ್ ಮಲ್ಪುಂಡ ಅಂಚನೆ ಒಲ ಮಿನಿ ಫೈನಲ್ ಟೆಸ್ಟ್ ಹೊರ ಫೇಲ್ ಅಂಡ ನಮ್ಮ 1,100 ದಿರಮ್ಸ್ ಕಟ್ಟೋಡು 1,100 ದಿರಮ್ಸ್ ಬಂಡ ಸಾಧಾರಣ 25,000 ರೂಪಾಯಿ ಅಣ್ಣ ಏನಿಲ್ಲ ಅಂಚನೆ ಮಸ್ತ್ ರಿಸ್ಕ್ ಆ ರಿಸ್ಕ್ನ ತೆತ್ತೊಂಡ್ರೆ ರೆಡಿ ಇತ್ತದು ಯಾನಂಚ ಐನು ಮಲ್ಪುಗ ಬಂಡದೆ 1 ಶಾಟ್ ಟ್ರೈ ಮಲ್ಪುಗ ಬಂಡದೆ ಪೋತು ಮಾತ್ರ ದೇವರ ದಯಟ್ ಎಂಕ್ ಮಾತ ಫಸ್ಟ್ ಡೇ ತಿಕ್ಕೊಂಡು ಬರ್ತನು ಆ ಒಂಜಿ ನಮ್ಮ ದೇವರ ನಕಲೊಂಜಿ ಅನುಗ್ರಹ ಅಂತ ಬಂದು ಒಂಜಿ ಆಶೀರ್ವಾದ ಕರೆಕ್ಟ್ ವರ್ಡ್ ಸೊ ದಯಬಂಡ ಎನ್ನ ಕೈಟ್ಲ ಎಂಕ್ ಲೈಸೆನ್ಸ್ ಸ್ಟಾರ್ಟ್ ಮನ್ಪುನ ಟೈಮ್ ಏನು ಸತ್ಯ ಬಂತ ಗೈಸ್ ಎನ್ನ ಕೈಟ್ 1 ರೂಪಾಯಿ ಇಜ್ಜಾನು 1 ರೂಪಾಯಿ ಇಜ್ಜಂದ ಏನು ಡ್ರೈವಿಂಗ್ ಲೈಸೆನ್ಸ್ ಇದೆ ಪೆರೆ ಬಿದಣ್ಣ ಜನ
ಎಂಕ್ ನಮ್ಮ ಎಂಚ ಬಿದಡೆ ಪಂಡ ಎನ್ನೊಂಜಿ ಕೊಲ್ಲಿಗೆ ಹೆಲ್ಪ್ ಮಂತೀರ ಎಂಕ್ ಕ್ರೆಡಿಟ್ ಕಾರ್ಡ್ ಕೊರ್ದು ಅರೆಗೆ ಎಂಚ ಪಂಡಿತ ತಿಂಗಳು 4 ದಿರಮ್ಸ್ ಲೆಕ್ಕ ಕಟ್ಟೊಂದುಲ್ಲೆ 400 ದಿರಮ್ಸ್ ಪಂಡ 2468 ಮೊಟ್ಟ 10,000 ರೂಪಾಯಿ ಲೆಕ್ಕ ಕಟ್ಟೊಂದುಲ್ಲೆ ಅಂಚನೆ ಎನ್ಮ ಕಂತಿರೋದ ನಾನು ಎನ್ಮನ 10 ಕಂತಿರೋದನ್ನು ಮುಗಿಪಡು ದಯಪಂಡ 4,000 ದಿರಮ್ಸ್ ಸಿಗ್ತೀನಿ ಕರೆಕ್ಟಪ್ಪ. ಸೊ ಅಂಚ ಸೊ ಯಾನು ಫಸ್ಟ್ ಎಸ್ಟ್ ನನಗೆ ಏರೆಗಳ ನಂಬಿರಾತಜಿ ದಯಪಂಡ ಫಸ್ಟ್ ಎಸ್ಟ್ ಮ್ಯಾನ್ಯಲ್ ಏರೆಗಳು ಕೊರ್ಪುಜಿರಿಗೆ ಇದು ಎನ್ನ ಒಟ್ಟಿಗೆ ಟೆಸ್ಟ್ಗೆ ಬತ್ತನಗಳ ಪಾಪ ಅವ್ರಿಯನ್ನ 7ನೇ ಸರ್ತಿದ ಬೀರೋರಿಯನ್ನ 1 ಸರ್ತಿದ ಅನ್ನೋದನ್ನು ಟ್ರೈ ಮೇಯ್ನ್ ಮನ್ಪೆ ಗೈಸ್ ನಮಗೆ ಡ್ರೈವಿಂಗ್ ಲೈಸೆನ್ಸ್ ದೆಪ್ಪೋಡು ಬಂಡ ಒಂಜಿ ಮೂಲೊಂಜಿ ಕಾನ್ಫಿಡೆನ್ಸ್ ಒಪ್ಪೋಡು ದಾದ ದೆಪ್ಪೆ ಪಂಡದು ಪಿರೊಂಜಿ ದಾದ ಅನ್ಪುನು ನಮಕೊಂಜಿ ಆ ಒಂಜಿ ಡ್ರೈವಿಂಗ್ ಮಿತ್ತುಪುನ ಒಂಜಿ ಇಂದು ಉಪ್ಪುಂಡದೆ ಗೈಸ್ ದಾದ ಒಂಜಿ ಇದು ಎಂಕೊಂಜಿ ಡ್ರೈವ್ ಮಾಡ ಭಯಂಕರ ಪ್ಲೆಜರ್ ಆ ಗಾಡಿ ಕೊನಲ್ಲ ಹಿಂಗೊಂಜಿ ತೂಂಡಲ್ಲ ಒಂಜಿ ಎಕ್ಸೈಟ್ಮೆಂಟ್ ಉಪ್ಪುನು ಆ ಗಾಡಿ ಕೊನೋಡು ಅಂಚೆ ಪಂಡದು ಆ ಎಕ್ಸೈಟ್ಮೆಂಟ್ ಒಂಜಿ ಮರಲೆ ಏನಿರ್ತದೆ ಫಸ್ಟ್ ಎಸ್ಟ್ ದೆಪ್ಪೆ ಆಂಡ್ ಪಂಡದು ಒಂಜಿ ಎನ್ನೊಂಜಿ ಪರ್ಸನಲ್ ಒಪಿನಿಯನ್ ಅಂಚ. ಸೊ ಬೊಕ ಗೈಸ್ ಪಿರೊಂಜಿ ಪನ್ಪೆ ಆಟೋಮೆಟಿಕ್ ಲೈಸೆನ್ಸ್ ಮೂಲ ಪೂರ ಇರಲ ದೆಪ್ಪಿರು ನಾನು ಎಲ್ಲಿ ಅಂತೀನಿ ಅಂದತ್ತು ಮಾತು ಆಲ್ಮೋಸ್ಟ್ ಮಾತು ದೆಪ್ಪಿರು ಸಿಂಪಲ್ ಅದು ತಿಕ್ಕೊಂಡು ಮಾತ್ರ ಮ್ಯಾನ್ಯಲ್ ಲೈಸೆನ್ಸ್ ದೆಪ್ಪೋಡು ಪಂಡ ಐಕ್ ಬರೋಡೈನ ಕಷ್ಟ ಒಂಜಿ ರಡ್ಡತ್ತು ಅವು ಮುಲ್ಪ ಗಾಡಿ ಬುಡ್ನಕ್ಲಿಗೆ ಆಯ್ತ ಒಂಜಿ ವ್ಯಾಲ್ಯೂ ಗೊತ್ತು ಮ್ಯಾನ್ಯಲ್ ಲೈಸೆನ್ಸ್ದ ಎಂಕ್ ದೆಪ್ಪುನಾಗ ಮಾತೆಲ್ಲ ಬಂದಿರು ಪಂಡ ಮ್ಯಾನ್ಯಲ್ ದಾದಿಕ್ಕು ಆಟೋಮೆಟಿಕ್ ದೆಪ್ಪಲಿರ್ತದೆ ಅಯ್ಯಂಡ ಎನ್ನ ಪ್ರೊಫೆಷನ್ ಏನು ಇಂಜಿನಿಯರಿಂಗ್ ಮಂತನು ಆಟೋಮೆಟಿಕ್ ಗಾಡಿ ತಿಕ್ಕುನು ಬಟ್ ಮ್ಯಾನ್ಯಲ್ ಲೈಸೆನ್ಸ್ ಮಂತ್ರ ನಿಕ್ಲಿಗೆ ಮ್ಯಾನ್ಯಲ್ ಕೊನೋಲಿ ಆಟೋಮೆಟಿಕ್ ಲೈಸೆನ್ಸ್ ಮಂತ್ರ ಆಟೋಮೆಟಿಕ್ ಮಾತ್ರ ಕೊನೋರಪ್ಪ ಅಂಚ ಬೊಕೆನ್ನ ಲೈಸೆನ್ಸ್ ಏನೇ ಇಂಟರ್ನ್ಯಾಷನಲ್ ಒಂದು ಪೌಡ್ ಪಂಡ ಎಂಕ್ 250 ದಿರಮ್ಸ್ 300 ದಿರಮ್ಸ್ ಅಡಿಷನಲ್ ಕಟ್ಟೋಡು ಪಂಡ ಅವೇ ನಮ್ಮ ಯು ಎ ಲೈಸೆನ್ಸ್ ಆಲ್ರೆಡಿ ಯು ಎ ಲೈಸೆನ್ಸ್ 29-30 ಕಂಟ್ರೀಸ್ ಅದನ್ನು ವ್ಯಾಲಿಡ್ ಉಂಡು ಪಿರಲ ಜಾಸ್ತಿ ಕಂಟ್ರಿಡ್ ವ್ಯಾಲಿಡಿಟಿ ಮಲ್ಪೇರ ಹಾಕೊಂಡು ಯು ಎ ಲೈಸೆನ್ಸ್ಗೆ ಆತ್ ವ್ಯಾಲ್ಯೂ ಉಂಡು ಅಂಚ. ಸೊ ನಿಕ್ಕೆ ಲೈಸೆನ್ಸ್ ಇರೋದೆ ಗೈಸ್ ಶೋಕೊಂಡದೆ ಜಿಕ್ಕೊಂಡದ. ಸೊ ನಾನು ದೇವರೆತ್ತ ಅದು ಫ್ಯೂಚರ್ಡ್ ಒಲಮಿನಿ ಗಾಡಿ ಮತ್ತು ದೆತ್ತನ ನಮ್ಮ ದುಬೈದೆಲ್ಲ ವ್ಲಾಗ್ಸ್ ಮತ್ತು ಮಲ್ಪುಗ ಗಾಡಿಡು ಸೊ ಮಸ್ತ್ ಖುಷಿ ಉಂಡು ನಿಕ್ಲ ಈ ವಿಷಯನ ಒಂದು ಶೇರ್ ಮಲ್ಪೆರೆ ಅಂಚನೆ ಐಕ್ ಕೊಡೋದು ಗೈಸ್ ಚೂರು ಕಾತುದು ಒಂದು ವೀಡಿಯೋಸ್ ಮತ್ತು ವ್ಲಾಗ್ಸ್ ಮತ್ತು ಮಲ್ಪಂದನು ದಯಪಂಡ ಕೈಟ್ ಒಂಜಿ ತೂಪುನ ಕೈಟ್ ಕಾಸಿಜ್ಜಿ ದೂರ ಪೋಪುಂಡಲ್ಲ ಪ್ಲೇಸ್ ಪೋಪುಂಡಲ್ಲ ತಿರ್ಗೋಡಲ್ಲ ಕಾಸು ಬೋಡು. ಸೊ ಒಂಜಿ ಡ್ರೀಮಿಗೆ ಬೋಡೋದು ಕೊಡೊಂಜಿ ಪಾಟನ್ನು ಉಂತದಿತ್ತೆ ಪಂಡ ಒಂಜಿ ಲೈಸೆನ್ಸ್ ಎಪ್ಪುಡು ಮನಸ್ಸು ಒಂಜಿ ಆಟ ಇತ್ತನು ಐನೊಂಜಿ ಇದು ಒಂದು ಬಾಕಿದಕ್ಕೆ ಪೂರ ಜಾತ್ ಕಾನ್ಸಂಟ್ರೇಷನ್ ಕೊರ್ಜಿ ಎಂಕ್ ಅಜಿಪ್ಪತ್ತು ನನ್ನ ಪಪ್ಪನ ಬರ್ಡೇದ ನೀ ಏನು ಫೈಲ್ ಓಪನ್ ಮಾಡ್ತಾನು ಮೊಟ್ಟ ಅಜಿಪ್ಪತ್ತವ್ರ ಮನ 79 ನಟ್ಟದ ನಂಗೆ ಲೈಸೆನ್ಸ್ ಆತನು ದೈವರ ನಕಲ್ನ ದಯಟ್ಟು ನಮ್ಮ ಸನದರ್ಕದ ಬೂತಲ್ಲಿ ನಮ್ಮ ಆಶೀರ್ವಾದಡು ಇನ್ನು ಕೂಡಾಲ್ದ ಬೂತದ ಆಶೀರ್ವಾದ ಮಾತದ ಅಂಚ. ಸೊ ಮಸ್ತ್ ಖುಷಿ ದಾದ ಮತ್ತು ಮಾತಾಡ್ತಾ ಹೆಂಗೆ ಗೊತ್ತು ಜಿತ್ತು ನಾನು ಎಡಿಟ್ ಮಾಡ್ಕೊಂಡು ಗೊತ್ತು ಓಡವು ಅಂಚ ನಿಕ್ಲೆಲ್ಲ ಬೋರ್ ಆತಜಿಂದ ಎನ್ನೊಂದುಲ್ಲೆ ನೆಕ್ಸ್ಟ್ ಟೈಮ್ ನಾನು ಊರಿಗೆ ಬಂದಾಗ ಇಂಟರ್ನ್ಯಾಷನಲ್ ಲೈಸೆನ್ಸ್ ಹೋಲ್ಡರ್ ಅದು ಬರೋದಿಲ್ಲ ಅಯ್ಯೋ ಫುಲ್ ಜಿಗ್ಗದು ಅಂಚನೆ ಗೈಸ್ ಬೊಕ್ಕ ಚೂರು ಎಂಕ್ಲ ಚೂರು ಇಶ್ಯೂಸ್ ಮತ್ತು ಇತ್ತು ದಯಬಂಡ ನಮ್ಮ ಕಾಸು ಮತ್ತು ಒಂಚೂರು ಸ್ಯಾಲ್ರಿ ಮತ್ತು ಒಂಚೂರು ಡಿಲೇ ಉಂಡು ನಮ್ಮ ಕೈಡ್ದದು ಒಂಚೂರು ಸಮಸ್ಯೆలు ಮತ್ತು ಉಂಡು ಅಂಚ ಏರ್ಲ ಈವನ್ ಅದವನ್ಪನು ಫ್ಯಾಮಿಲಿ ದಗ್ಲೊಟ್ಟಿಗೆ ಒಂಚೂರು ಕ್ಲಾಶಸ್ ಮತ್ತು ಹಾಪುಂಡು ಮಾತ್ರ ಇನ್ ಡೀಟೇಲ್ ಅದೇ ಪುಂಡಲ್ಲ ಇನ್ ಜನರಲ್ ಅದು ಪುಂಡಲ್ಲ ಐ ಲವ್ ಮೈ ಫ್ಯಾಮಿಲಿ ನಾವು ಹೆಂಗೂ ಗೊತ್ತು ಫ್ಯಾಮಿಲಿ ದಗ್ಲಿ ಗೊತ್ತು ಯಾವ ನೋ ಪ್ರಾಬ್ಲಮ್ ಅಂಚ. ಸೊ ಓಕೆ ಗೈಸ್ ಸೊ ಆತ ಮಾತ ವಿಷಯ ಬೇತದಾದ ಪಂಡ ಬೇತದಾದ ನೆಕ್ಸ್ಟ್ ತೂಕ ಡೇಟೆ ಬ್ಲಾಗ್ಸ್ ಮಲ್ಪೇರೆ ಮತ್ತು ತೂಪೆ ಅಂಚೆ ನಂಗೆ ನಾನೊಂದು ಆಸೆ ಉಂಡು ಹಿಂಗೆ ಕೊಂಚ 2 ವೀಲರ್ ಲೈಸೆನ್ಸ್ ಪುಂಡು ಭಾರಿ ಆಸೆ ಉಂಡು ಆ್ಯಂಡ್ ಮೂಲ ಮೋಟೋ ವ್ಲಾಗಿಂಗ್ ಎಲ್ಲ ತುಳುನಾಡ್ದಾಗಲು ಮಲ್ತಜೀರು ಅಂಚ ಇಂಕ ಮಂತ ನಾವು ಪಂಡದ ಒಂಜಿ ಆಸೆ ಉಂಡು ತೂಕ ಸದ್ಯಗಿಜ್ಜಿ ಆ್ಯಂಡ್ ಐಕ್ಲ ಬೇರೆ ಕಾಸು ಕೊರೋಡಪ್ಪನ ಕಾಸೇ ಕೊಡು ಅಂಚ ಆತ ಸರಿ ಅನ್ಪಂಡ ತೂಕ ಫ್ಯೂಚರ್ ದೆಪ್ಪು ಓಕೆ. ಸೊ ಅದು ಬಂದೊಂದು ನಿಖಲ ಖುಷಿ ಪ್ಲೇ ನಿಖಲ ಫ್ಯಾಮಿಲಿದಾಗ ಫುಲ್ ಖುಷಿ ಇಡ್ತಿಲೆ ಜಾಲಿ ಪ್ಲೇ ಗಮ್ಮತ್ ಮಲ್ಪಲೆ ಅಚೀವ್ ಮಲ್ಪೇರಪ್ಪ ನಂಚಿನ ಡ್ರೀಮ್ಸನ್ನು ಅಚೀವ್ ಮಲ್ಪಲೆ ಚೂರು ಡ್ರೀಮ್ಸ್ಗೆ ಟೈಮ್ ದೆಪ್ಪುಂಡು ಚೂರು ಡ್ರೀಮ್ಸ್ಗೆ ರಪ್ಪ ಅಚೀವ್ ಮಲ್ಪೇರಪ್ಪನೈತೆ ಹೆಂಗೆ ಕೊಂಚ ಹೋದೊಂದು ಬಿರಿಯಾನಿ ತಿನ್ನು ಪಂಡ ನಮಗೆ ರಪ್ಪ ಹೋದೊಂದು ಬಿರಿಯಾನಿ ತಿನ್ನಿರಪ್ಪ ಅವು ಪಂಡ ನಮ್ಮ ಕೈ ಎತ್ತನ ದೂರ ಉಂಡು ಅಂಚನೆ ಹೆಂಗೆ ಕೊಂಚ ಡ್ರೈವಿಂಗ್ ಲೈಸೆನ್ಸ್ ದೆಪ್ಪೋಡು ಪಂಡ ಒಂಚೂರು ಟೈಮ್ ದೆಪ್ಪುನು ದೆಪ್ಪಲೆ ಹೆಂಗೆ ಕೊಂಚ ಗಾಡಿ ದೆಪ್ಪೋಡು ಚೂರು ಟೈಮ್ ದೆಪ್ಪೋಡು ಪಂಡ ಈಗ ಕಾಸು ಬೋಡು ಸೇರ್ಸೋಡು ಅಂಚ ಡ್ರೀಮ್ಸ್ ಗೊತ್ತಾನದ ಶಾರ್ಟ್ ಟರ್ಮ್ ಡ್ರೀಮ್ಸ್ ಲಾಂಗ್ ಟರ್ಮ್ ಡ್ರೀಮ್ಸ್ ಕ್ಯಾಟಗರೈಸ್ ಮಲ್ತದೆ ನಮ್ಮ ಜಾಲಿ ಡುಪ್ಪೋಡು ಅಂಚನೆ ನಾನು ಹೆಂಗೆ ನಾನೊಂಜಿ ಡ್ರೀಮ್ ಉಂಡು ದಾದ ಪಂಡ ಇತ್ತೆ ಯೂಸ್ ಮನ್ಪುನು ಈಗಲಿಗೆ ಮಾತ್ರ ಗೊತ್ತುಂಡದ ಗೋಪ್ರೋ ಹೀರೋ 10 ಇಂಚಿನ ಪಂಡ ಗೈಸ್ ಒಂಜಿ ಮೇಯ್ನ್ ಪ್ರಾಬ್ಲಮ್ ದಾದ ಪಂಡ ಆ್ಯಕ್ಷನ್ ಕ್ಯಾಮರಾ ನೆಟ್ ನಾರ್ಮಲ್ ವ್ಲಾಗಿಂಗ್ ಪೂರ ನಿಖಲ ಲೈಟ್ಸಿಗೆ ಮತ್ತು ಆತೊಂಜಿ ಎಡ್ಡೆ ಬರ್ಪುಜಿ ಮೋಟೋ ವ್ಲಾಗಿಂಗ್ ಪೂರ ಪನ್ನವು
ಲೈಕ್ ಒಂಜಿ ಕ್ಯಾಮರಾ ಮಿನ್ ಇತ್ತನ ನಮಕ್ ಬ್ಲಾಗಿಂಗ್ ಎಡ್ಡೆ ಕ್ವಾಲಿಟಿ ಎಡ್ಡೆ ಆಪುಂಡು ಬೊಕ ದಾದ ಬರ್ಪುನು ನೈಟ್ ಮತ್ತು ಶೂಟ್ ಮಲ್ತನ ಎಡ್ಡೆ ಕ್ಲಿಯರ್ ಬರ್ಪುನು ಗ್ರೈನ್ಸ್ ಬರ್ಪು ಜಂಚ ಪೂರ ಕೆಲವು ಫ್ಯಾಕ್ಟ್ಸ್ ಐನೊಂಜಿ ಅವಳೊಂಜಿ ಡ್ರೀಮ್ ತೂಕ ನಿಖಿಲ್ನ ಪನ್ಪುಂಡ ಅವನ ನಿಖಿಲನ ಸಬ್ಸ್ಕ್ರೈಬರ್ ಕುಟುಂಬದ ನಿಖಿಲೊಂಜಿ ಖುಷಿ ಆವರ ಪಂಡದು ಎಣ್ಣು ಮಂಚ ಓಕೆ ಸೊ ಆತ ಪಂಡದು ಇಂಥ ವ್ಲಾಗ್ ವೈಂಡ್ ಅಪ್ ಅನ್ಪುಗ ಬೊಕ್ಕ ಇಷ್ಟ ಲೈಕ್ ಒನ್ಪ್ಲೇ ಶೇರ್ ಒನ್ಪ್ಲೇ ಸಬ್ಸ್ಕ್ರೈಬ್ ಒನ್ಪ್ಲೇ ಬೆತ್ತಗೆ ಬೆಲ್ಲೈಕನ್ ಒತ್ತು ಬಿಡ್ಲಿ ಅಂಚನೆ ಏರಣ ದುಬೈಗೆ ಬರ್ಪುನಕ್ಲಂಡ ಆಲ್ವೇಸ್ ವೆಲ್ಕಮ್ ವಿಸಿಟಿಂಗ್ ಬಲ್ಲಿ ಎಡ್ಡೆ ಕೆಲಸ ಆಡಲಿ ಕೆಲಸ ನಡೆದು ಡ್ರೈವಿಂಗ್ ಲೈಸೆನ್ಸ್ ಬರೋದೇ ಪ್ಲೇ ಸ್ಟೆಪ್ ಅದು ಮಿತ್ತು ಬಲಿ ಓಕೆ ಬೈ ಟೇಕ್ ಕೇರ್ ಅಂಡ್ ಸಿ ಯು ಇನ್ ದ ನೆಕ್ಸ್ಟ್ ಅಪ್ಕಮಿಂಗ್ ವ್ಲಾಗ್ಸ್ ಗೈಸ್.